Hello everyone, welcome to KICHUCOOKS. Ini namji special ayina chicken sukka. Avu shetty styled manpodondulle. Nama shetter nakkale lace pura inchane manpone. Mast famous chicken sukka panda. Nama kudladu. Aikana bodithana ingredients panpe. And badige munchi 10-15 muttade tonde. Boka onji elle tundu puli. Boka onchuru karibevu. Boka ಬೆಳ್ಳುಳ್ಳಿ ಒಂಜಿ ಫುಲ್ ಕಂಡೆ ಉಂಡು ಬೆಳ್ಳುಳ್ಳಿ ಬೊಕ ಒಂಜಿ ನೀರುಳ್ಳಿ ಬೊಕ ಅರ್ಧ ಸ್ಪೂನ್ ಜೀರಿಗೆ 1/4 ಸ್ಪೂನ್ ಮೆಂತೆ 1 ಸ್ಪೂನ್ ಧನಿಯಾ ಕೊತ್ತಂಬರಿ ಬೀಜ ಬೊಕ ಮಂಜಲ್ ಉಪ್ಪು ಬೊಕ ಫ್ರೈ ಮನ್ಪೆರೆ ಆಯಿಲ್ ಪಿರಲ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಆವಡು ತಾರೈದ ತುರಿ ತೆಂಗಿನಕಾಯಿ ಒಂಜಿ ಹಾಫ್ ಪಾಡ್ಡೆ ಎರಡು 1 kg ಇತ್ತೆ ನೇನು ಪೂರ ಆಯಿಲ್ಡ್ ಫ್ರೈ ಮನ್ಪುಗ ಇತ್ತೆ ಯಾನೊಂಜಿ ತವದಿತ್ತೆ ತವ ಚೂರು ಬೆಚ್ಚವಡ ಇತ್ತೆ ತವ ಬೆಚ್ಚನಗ ನೆಕ್ಕೊಂಚೂರು ಆಯಿಲ್ ಪಡ್ದ ಇತ್ತೆ 10-15 ಬ್ಯಾಡಿಗೆ ಮುಂಚೆ ಪಡ್ದ ಖಾರಗ ಅನುಸಾರವಾದ ಪಾಡ್ಲೆ ನಿಖಲ್ ಖಾರ ಜಾಸ್ತಿ ತಿಂತನಲ್ಲ ಜಾಸ್ತಿ ಪಾಡ್ಲೆ ಬ್ಯಾಡಿಗೆ ಮುಂಚಿದಾಲ ಖಾರ ಉಪ್ಪುಜಿ ಮಸ್ತ್ ಟೇಸ್ಟ್ ಆಪುಂಡು ಬ್ಯಾಡಿಗೆ ಮುಂಚೆ ಖಾರ ಆತು ಗೊತ್ತಾಪುಜಿ ಅಂಚೆ ಒಂಜಿ 15 ಮುಂಚೆ ಪಾಡ್ದೆ ನಿಕ್ಲೆ ಖಾರ ಆಪುನಂಡ ಒಂಜಿ 10 ಮುಂಚೆ ಮನ್ಕೊಡಿ ನೀವು ಶೋಕುಡು ಫ್ರೈ ಮನ್ಕೊಡು ಫ್ರೈ ಪಂಡ ಇಂಚ ಕಟ್ ಮನ್ಪೆರೆ ಅವಡು ಆತ್ ಫ್ರೈ ಮನ್ಪೊಡು ನೆಕ್ಕೊಂಜಿ ಐನು ಬೆಳ್ಳುಳ್ಳಿ ಕರ್ಬೇವು ಮಸ್ತ್ ಪಾಡ್ನಾತ್ ಟೇಸ್ಟ್ ಜಾಸ್ತಿ ಆಪುಂಡು ಏನೊಂಜಿ ಮೂಜಿಗೆ ಇಟ್ಟದಾತ್ ಲೈನ್ ಪಾಡುವೆ ಮೂಜಿ ನೆಕ್ ಎಲ್ಯ ತುಂಡು ಪುಳಿ ಎಲ್ಯಾರು ಜಾಸ್ತಿ ಪುಳಿ ಆಪುನ ಬುಡ್ಚಿ ನೆಕ್ 1 ಸ್ಪೂನ್ ದಾತು ಧನಿಯಾ ಕೊತ್ತಂಬರಿ ಬೀಜ ಅರ್ಧ ಸ್ಪೂನ್ ದಾತು ಜೀರಿಗೆ 1/4 ಸ್ಪೂನ್ ದಾತು ಮೆಂತೆ ಒಂದು ಎಡ್ಡೆ ಪರಿಮಳ ಬತ್ತಿನೇಟ ಫ್ರೈ ಮನ್ಪುಗ ಬೊಕ ಅರ್ಧ ಈರುಳ್ಳಿ ಪಡ್ಗ ಎಡ್ಡೆ ಫ್ರೈ ಮನ್ಕೊಡು ಪಂಡ ನೀರು ಪಾಡಂದೆ ಮಿಕ್ಸಿ ಜಾರ್ಡ್ నేను పొడి మన్పొಡು ಇದನ್ನ ಕುಟ್ಟುನ ನೆಟ್ಲ పొడి ಮನ್ಪರೆ ಆಪುಂಡು ಚೂರು ಬಂಗೊಂಡು ಐದು ಮಿಕ್ಸಿ ಜಾರ್ಡ್ నేను పొడి ಮನ್ಪುನ ಎಡ್ಡೆ ನಿಕ್ಲು ಇಂಚವರ ಟ್ರೈ ಮನ್ಪೊಲಿ ಮಸ್ತ್ ಟೇಸ್ಟ್ ಆಪುಂಡು ಸುಕ್ಕ ಎಡ್ಡೆ ಫ್ರೈ ಆವಡು ಈ ಮುಂಚಿ ಪುರ ಟಕ್ಕಂದ ಆವಡು ಅಂಚ ಫ್ರೈ ಆವಡು ನೆಂದು ಪುರ ಕರಿಬೇವು ಪುರ ಕ್ಲೀನ್ ಆಗಿ ಫ್ರೈ ಮಾಡ್ತದ ನಮ್ಮ ಫ್ರೈ ಮನ್ತಿನಾತ್ ಸುಕ್ಕ ಬಾರಿ ಟೇಸ್ಟ್ ಬರ್ಪುಂಡು ಅಣ್ಣ ಕರಂಚರ ಬೆಳಿ ಕರಂಚಿಂದ ಐದ ಟೇಸ್ಟ್ ಬೇತೇನೆ ಹಾಕೊಂಡು ಇದನ್ನೇ ನಾನು ಆಫ್ ಮನ್ಪುವೆ ಫುಲ್ ಚೌಳಿ ಅವಡು ಐ ಬೊಕ್ಕ ನಮ್ಮ ಪೊಡಿ ಮನ್ಪುಗ ಇತ್ತೆ ತುಳು ಇಂಚ ಅವಡು ಇಂಚ ಪೊಡಿ ಪೊಡಿ ಅವಡು ಆತು ಫ್ರೈ ಮನ್ಪುಲೆ ಇತ್ತೆ ಜಾರ್ಗ್ ಚೂರು ಮಂಜಲ್ ಪಡೋಂಗ
ಬೊಕ ಫ್ರೈ ಮಂತಿನ ಪೂರ ಮಸಾಲನ್ ಪಾಡ್ಗ నేను ನೀರು ಪಾಡಂದೆ ಪುಡಿ ಮನ್ಪೊಡು ನೀರು ಪಾಡ್ರೆ ಬಲ್ಲೆ ಪಾತ್ರಡ್ ಈ ಬೆಚ್ಚ ಪಾತ್ರಡ್ నేను ಪೂರ ಬುಡ್ಲ ಕ್ಲೀನ್ ಅದು ಫ್ರೈ ಮನ್ಪರೆ ಆಪುಂಡು ದಾಯಪಂಡ ಐಟ್ ಸೋಕುಡು ಫ್ರೈ ಆಪುಂಡು ನಮ್ಮ ಆಫ್ ಮಂತಿ ಬುಕ್ಕಲ್ಲ ಬೆಚ್ಚ ಉಪ್ಪುಂಡು ಪಾತ್ರ ಇದು నేను ಒಂಜಿ ಪೊಡಿ ಮನ್ಪುಗ ಇತ್ತೆ ಒಂಜಿ ತವಾ ದಿಕ್ಕ ನೆಕ್ ಕೊಕೊನಟ್ ಆಯಿಲ್ ಮಸ್ತ್ ಎಡ್ಡೆ ಆಪುಂಡು ಕೊಕೊನಟ್ ಆಯಿಲ್ ಯೂಸ್ ಮನ್ಪುಲೆ ಚೂರು ಬೆಚ್ಚ ಆವಡ ಒಂಚೂರು ಕರಿಬೇವು ಪಾಡ್ಗ ಬೊಕ ಅರ್ಧ ಈರುಳ್ಳಿ ಒಂದು ಬ್ರೌನ್ ಕಲರ್ ಆವಡು ಈರುಳ್ಳಿ ಇತ್ತೆ ನೆಟ್ 1 kg ಚಿಕನ್ ಉಂಡು ನೆಕ್ ಕ್ಲೀನ್ ಮಂತಿನ ಚಿಕನ್ ಪಾಡ್ಗ ಚೂರು ಟರ್ಮರಿಕ್ ಚೂರು ಉಪ್ಪು ಬೇಯೋಡು ಕ್ಲೀನ್ ಆಗಿ ಒಂದು 10 ಮಿನಿಟ್ಸ್ ಬೇಯೋದು ತುಲೆ ಮಿಕ್ಸಿ ಜಾರ್ಡ್ ಇಂಚ ಪೊಡಿ ಮನ್ಪೊಡು ಇತ್ತೆ ಚಿಕನ್ ಬೇಯ್ದುಂಡು ಐಕ್ ಈ ಮಸಾಲಾ ಪೌಡರ್ ಪಾಡ್ಗ ನೀರು ಪಾಡಂದೆ ಪೊಡಿ ಮನ್ಪೊಡು ನೀ ಕ್ಲೀನ್ ಆಗಿ ಮಿಕ್ಸ್ ಮನ್ಪುಗ ಇದು ನೆಕ್ ಅರ್ಧ ಗಡಿ ತಾರೆ ಇದೆ ತೊಂದೆ ನೆಕ್ 1 ಸ್ಪೂನ್ ಜೀರಿಗೆ ಬೊಕ 4 ಬೆಳ್ಳುಳ್ಳಿ ಜಜ್ಜಿದುನ నేను 1 ರೌಂಡ್ ಮಿಕ್ಸಿ ಜಾರ್ಡ್ ಪಾಡ್ಗ ಇತ್ತೆ 1 ರೌಂಡ್ ಗ್ರೈಂಡ್ ಮಂತಿನ ಕಾಯಿ ತುರಿ ಇತ್ತೆ ಕಾಯಿ ತುರಿಲ ಪಾಡ್ಗ ಪುಡಿ ಪುಡಿ ಅದು ಮಸ್ತ್ ಟೇಸ್ಟ್ ಆದುಪ್ಪುನು ಚಿಕನ್ ಸುಕ್ಕ ಕ್ಲೀನ್ ಆದ ಮಿಕ್ಸ್ ಮನ್ಪುಗ ಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಗ ಸೂಪರ್ ಆಯ್ನ ಶೆಟ್ಟಿ ಸ್ಟೈಲ್ ಚಿಕನ್ ಸುಕ್ಕ ರೆಡಿ ಆಂಡ್ ನಾನು ಸರ್ವ್ ಮನ್ಪುಗ ತುಲೆ ಸರ್ವ್ ಮನ್ಪುಗ